ಹಲೋ ಏನು ಚಲ್ಲರ್ ಮಾತಾಡಲ್ಲ ಹೀಗೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಬೇಕ ಬಂದೆ ಸ್ಟಾರ್ಟ್ ಮಾಡ್ತದಲ್ಲೇ ಅಂಚ ದೇವಸ್ಥಾನಕ್ಕೆ ಪಿತಾಡ್ನೆ ಸುಮಾರು ದಿನ ಅಂಡ ನೆನೆಪುಣೆ ದೇವಸ್ಥಾನ ಪೋಡು ಪರ್ರೆ ಅತ್ತಿಜಿ ಯೋಗ ಕೂಡು ಬತ್ತಿಜಿ ಅಂಡ್ ಅಂಚ ಇನ್ನೀತೆ ಪಿತಾಡ್ತ ಹಸ್ಬೆಂಡ್ಲ ಉಳ್ಳೇರು ಇನ್ನು ಸಂಡೆ ಅಂಚ ಇತ್ತೆ ಪೋಯಿ ಉಂಡು ಅಂಚ ಬಾಲೆನೆ ಕಡೆ ಪಿತಾಡ್ಪದೆ ಯಾನಿತ್ತೆ ಮೀದು ಬತ್ತನೆ ಆತಿ ಅಂಚ ಅಲ್ಲಿ ಜೆತ್ತಿತ್ತಲ್ಲ ಇತ್ತೆ ಲಕ್ನೆ ಆತಿ ಓ ತಾತ ಅಂಚ ಐತೆ ಪಿದಾಡೊಂದುಲ್ಲೆ ತುಕ ಇನಿ ಐನಾತ ವೀಡಿಯೋ ಮನ್ಪರೆ ಟ್ರೈ ಮನ್ಪೆ ಇನ್ನು ಹೆಂಚಿನ ಮತ್ತು ಅಪ್ಪನ ಎನ್ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪುವೆ ಏನ ವೀಡಿಯೋ ಇಷ್ಟ ಅಂತನ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಎನ್ನ ಚಾನಲ್ಗೆ ನಿಕ್ಲೆ ಹೊಸತಾದಿತ್ತನ ಎಂಡ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚ ಸರಿ ಇತ್ತೆ ಪಿದಾಡು ಅಂಚ ಯಾನು ಮೂಲಂತದೆ ಅದೇ ಐಕೊಡದಲ್ಲ ನಾನು ಬಳೆಯಲು ಸರಿ ಗೆಟ್ ರೆಡಿ ವಿತ್ ಮೀ ಯಾನು ಹ್ಯಾಂಡು ಇತ್ತೆ ಮೇಕಪ್ ಮನ್ಪುಣ ಪೂರ ಉಂಟದೆ ಬಿಡ್ತೆ ಪಂಡ ಮೋನಿಗೆ ಇಂಚಿನಲ ಕ್ರೀಮ್ ಅವಡೆ ಇಂಚಿನಲ ಯೂಸ್ ಮಂತೊಂದು ಇಜ್ಜಿ ಜಸ್ಟ್ ಒಂಜಿ ಕುಂಕುಮಲ ಒಂಜಿ ಐಲೈನರ್ಲ ಆತೆ ದಾಯ ಪಂಡ ಇತ್ತೆ ಬಾಲೆ ಮೋನಿಗೆ ಪೂರ ಬಾಯಿ ಪಾಟ್ರೆ ಶುರು ಮಂತದಲ್ಲ ಅಂಚೈನೇಟ್ ಏನು ಮೋನಿಗೆ ಇಂಚಿನಲ ಯೂಸ್ ಮಂತೆಂದಂಡ ಓ ಪೂರ ಬಾಲೆಗೆ ಬಾಯಿಗೆ ಪೋಪುನೈತೆ ಅಂಚೈನೇಟ್ ಇತ್ತೆ ಅವು ಪೂರ ಓಲೆ ಯೂಸ್ ಮನ್ಪುಜಿ ಮೋನಿಗೆ ನ್ಯಾಚುರಲ್ ಬ್ಯೂಟಿ ಅದು ಅಂಚ ಆ್ಯಕ್ಚುಲಿ ಐಲೈನರ್ಲ ಯೂಸ್ ಅಂತಂದು ಇಜ್ಜಂಡು ಇತ್ತೆ ಇನಿ ಏನು ಶುರು ಮಂತನೆ ಯೂಸ್ ಅನ್ಪೇರೆ ಪಂಡ ಟೈಮ್ ಇಕ್ಕುಜಿ ಇತ್ತೆ ಓಡೆ ಪಿದಾರ್ದು ಪೋಪುಲ ಪೂರ ಅರ್ಜೆಂಟ್ ಏತ್ ಟೈಮ್ ಇತ್ತನ್ಲ ಯಾವುಜಿ ಅಂಚಾತಡ್ ಇತ್ತೆ ಪಿದಾಡ್ನಾಗ ಒಂಜಿ ಪ್ರೋಗ್ರಾಮ್ಗೆ ಪೋಯಾರ ಒಂಜಿ 16 ಗಂಟೆಗೆ ಪೋಯಾರ ಉಂಡುಂದಂಡ ಬೊಲ್ಪುಗೊಂಜಿ 7 ಗಂಟೆಗೆ ಮಾತ ಬೇಲೆ ಶುರು ಮಂತದ್ದು ಪಿದಾಡ್ರೆ ಶುರು ಮಂತನಂಡಲ್ಲ ಟೈಮ್ ಯಾವುಜ್ಜಿ ಅಂಚ ಆತಂಡಿತ್ತೆ ಬಾಲಿನ ಯಾಪಲ್ಲ ದುಂಬು ರೆಡಿ ಮಂತು ಬಿಡ್ಪೆ ಅಂಚ ಮಿನಿ ಪಾಯರ ಉಂಡಂಡು ದುಂಬೆ ಗೊತ್ತಾದಿತ್ತನಂಡ ದುಂಬೆ ಅಲ್ಲಿ ರೆಡಿ ಮಂತು ಬಿಡ್ಪೆ ಮೀ ಪದ್ಮನ್ನಗನೆ ಡ್ರೆಸ್ ಪೂರ ಪಾರ್ಪದೆ ಮೀ ಅಲ್ಲೇನು ಜೆಪ್ಪದು ಬಿಡ್ಪೆ ಅಂಚ ಆಂಡಲ್ಲ ಟೈಮ್ ಯಾವುಜ್ಜಿ ಏತಂಡಲ್ಲ ಅಂಚ ಇನ್ನಿಟ್ಟು ಎನ್ನ ಬಗ್ಗೆ ಯಾನ್ ಕ್ಯಾರದ ತೊಣಿಯರಂತ ಒಂಜಿ ಚೂರ್ಲ ಟೈಮ್ ಯಾರೊಂದು ಇಪ್ಪುಜಿ ತಿಕ್ಕೊಂದಿಪ್ಪುಜಿ ಪೂರ ಅರ್ಜೆಂಟ್ ಆಪುಂಡು ಅಂಚ ಬಂಡ ಬಾಲೆಲ್ಲ ತೂವೊಂಡು ಎಲ್ಲ ಪಿದಾಡು ಅಂಚ ಪುರಾಣಗ ಜನ ಇತ್ತನಂಡ ಆಪುಂಡು ತೊಂದರೆಜ್ಜಿ ಹೊರ್ತಿ ಪಿದಾರ್ದು ಪೋಡು ನನಗೆ ಒಂಚೂರು ಬಂಗ ಆಪುಂಡು ಅಂಚ ಇತ್ತೆ ದೇವಸ್ಥಾನಗೊಂದು ಪಿದಾರ್ದ ಆ್ಯಕ್ಚುಲಿ ದೇವಸ್ಥಾನ ಪೋಡು ಪಂಡು ಸುಮಾರು ಟೈಮ್ ಮಾಡಿ ಅನ್ನೆನೆಪುಣೆ ಏನೋ ಬರ್ತ್ಡೇ ಹಿಡ್ದು ಬುಕ್ ಹಿಂಗೆ ಪಾಯರ್ನೇ ಆತಜಿ ಬರ್ತ್ಡೇ ದಪ್ಪಗಲ ಪಾಯರ ಆದಿಜ್ಜಂಡ ಹಿಡ್ದು ಬುಕ್ ಏನು ಸುಮಾರು ಸಲ ದೇವಸ್ಥಾನ ಪೋಡು ನೆನೆತ್ತೆ ಅಂಡ್ ಹಿಂಗೆ ಕಾಯಿನೇ ಇಜ್ಜಿ ಒಯ್ಕಲ ಯೋಗ ಬೋರ್ಡು ಪನ್ಪೇರತ್ತೆ ದೇವಸ್ಥಾನಕ್ಕೆ ಪೋಡು ನಂಡಲ್ಲ ಯೋಗ ಬೋರ್ಡು ಅಂಡದು ಇಂಕಿ ಇತ್ತೇನೆ ಗೊತ್ತಾಯಿನಿ ದೇವೇರಿಗೆ ಮನಸ್ಸಾವಡು ಏನ ಯಾರನ್ನ ಸನ್ನಿಧಾನಗ ಲೆತ್ತೊನೇರೆ ಅಂಚ ಇತ್ತೆ ಪಿದಾಡೊಂದುಲ್ಲೆ ಯಾನಿಂಚ ಸಿಂಪಲ್ ಆದ ರೆಡಿ ಹೆಂಗೆ ಕ್ಲಿಪ್ ನಾಡಿ ಹೆಂಗೆ ಕ್ಲಿಪ್ಪೇ ತಿಕ್ಕಿಸಿ ರಬ್ಬರ್ ಆಡಿ ಬಾಳೆಪುನಾಗ ಬುರ್ದು ಕಟ್ಟೇವೆ ಅಂತ ಆಪುಜಿ ಹೋಗ ಸಂಡಿಗೂ ಚಾಲು ಚೈನಿಟ್ ಸಾರಿ ಪಾಡ್ನಾಥ ಪೂರ ಪೇಷನ್ಸ್ ಇಜ್ಜಿಂಕ್ ಬಾಲೆನ್ ಪತ್ತೊಂದ ಪೂರ ಬಂಗ ನೀರ ತೊಂದರೆ ಇಜ್ಜಿ ಹಸ್ಬೆಂಡ್ ಲೇರು ಹಸ್ಬೆಂಡ್ ಎಲ್ಲ ರೆಡಿ ಎಂಕಲ್ನ ಚಾಚುಗುಟ್ಟಿನ ಬೇಲೆ ಯಾವುದುಂಡು ಅವಳು ಅಲ್ಪ ಕಿಟ ಒಂಜಿ ಇಂದುಂಡು ಚಿಲಕ ಉಂಡು ಐನು 10 ಒಯ್ಪುಣೆ ಅವಲೆ ಕೈಗೆ ಬರಪುಚ್ಚಿ ಅಂಚ ಐತೊಟ್ಟಿಗೆ ಬೆಟ್ಟ ಅಂತ ಉಳ್ಳಾಲ ಅಂಚ ಆಯ್ತೆ ಆಯ್ತು ಬನ್ನಿ ಸರಿ ನಾನು ಪೊಯ್ ಪೋಪಣೆ ಪಿತಾಡ್ನೆ ಏತ ಗಂಟೆ 15 ಇವಾಂಡು 16 ಪೂಜೆ ಅಂಚ ನಾನು ಪಿತಾಡ್ನೆ ಹೋಗ್ನೆ ಚೂರು ಬೇಕು ಚೂರು ಪುಲ್ಗ ಚೂರು ಮನಸ್ಸಿಗೆ ನೆಮ್ಮದಿ ಎಲ್ಲ ತಿಕ್ಕೊಂಡು ದೇವಸ್ಥಾನ ಅಡುಗುಲ್ಲೋನೇಗ ಸರಿ ಪೊಕ್ಕದಿಕ್ವೆ ಇತ್ತೆ ಎಂಕ್ಲು ಪೋಂದುಲ ಇತ್ತೆ ಬಾಲೆ ಕುಲ್ಲು ಅಲ್ಲು ಹಂಚೈನೇಟ್ ಒಂಚೂರು ಧೈರ್ಯಡ್ ಬೈಕ್ ಇಡ್ಲೆ ತೊಂದು ಪೋಲಿ ಮಲ್ಲ ಸಮಸ್ಯೆ ಆಪುಜಿ ಅಂಡ ಸುಮಾರು ಲಾಂಗ್ ಪೋಪುಣೆಂದು ಇತ್ತನೆ ಅಂಡ ಪೂರ ಮಾತ್ರ ಒಂಚೂರು ಬಂಗ ಆಪುಂಡು ಅಲೆಗ್ ಬಚ್ಚುಂಡು ಕುಲ್ಲು ದನಗ ಸುಮಾರು ಪೊರ್ತು ಕುಲ್ಲು ದನಗ ಅಂಚ
ಬೊಕ್ಕ ಇಂಕ್ ಆತ್ ಎಕ್ಸ್ಪೀರಿಯನ್ಸ್ ಇಜ್ಜಿ ಬಾಲೆನ್ ಅಂಚ ಕುಲ್ಲೆ ತೊಂಪುದು ಮಾತ ಅಂಚೆನೆಟ್ ಬೊಕ್ಕ ಇಂಕ್ಲೆಗ್ ದೇವಸ್ಥಾನ ಗಿಟ್ಟ ಉಳ್ಳಾಯ್ನೆ ಒಂಜಿ 5 ನಿಮಿಷ ಬೈಕ್ಡ್ ಅತ್ತ ಗಾಡಿ ಇಂಚ ಪೋಪುನಂದಿತ್ತನೆ ಒಂಜಿ 5 ನಿಮಿಷ ದೇವಸ್ಥಾನಗ ಆತೆ ಎಂಕ್ಲೆ ಇಲ್ಲಲ್ದಲ್ಪಾರ್ದು ಅಂಚೆನೆಟ್ ಬೇಗ ಎತ್ತುಂಡು ತೊಂದರೆ ಇಜ್ಜಿ ಇಂಚ ಐಟ್ ಇಂಕ್ಲೆ ರೀಚ್ ಆಯ ಇಂದು ಎಂಕ್ಲ ಗ್ರಾಮ ದೇವಸ್ಥಾನ ಇಂದು ಎಂಕ್ಲ ಜಾತ್ರೆ ಆಪುನ ಜಾಗೆಂದೆಕ್ ದುಂಬು ಯಾನ್ ಜಾತ್ರೆದ ವ್ಲಾಗ್ ಮತ್ತು ನಿಕ್ಲೊಟ್ಟಿಗೆ ಶೇರ್ ಮಂತದೆ ಅಪ್ಪಗ ಫುಲ್ ಇಪ್ಪುಂಡು ಇತ್ತೆ ಖಾಲಿ ಖಾಲಿ ಉಂಡು ಹುಲು ಅಂಚ ಅಂಚ ಇತ್ತೆ ದೇವಸ್ಥಾನಗ್ ರೀಚ್ ಆಯ ಮುಳ್ಳು ಪಪ್ಪ ಬಾಲೆನ್ ತಟ್ಟೋದು ದುಂಬು ಹೋಯ್ರಿ ಯಾರು ಪಿರವ್ರದ್ದು ಬರೋನಿತ್ತೆ ಅಂಚ ಯಾನ್ ಪಿರವ್ ಬಾಕೇನೆ ವೀಡಿಯೋನ್ ಪಿರವ್ ಹೊಡದೆ ಪಿರವ್ ಬಾಕೇನೆ ಅಂಚ ಅದು ತುಂಬು ಪೋಯಿರು ಇಂದು ಏನು ದೇವಸ್ಥಾನ ಇಂಗ್ಲಿ ಸುತ್ತ ಬರೋದಿಪ್ಪನಾಗ ವೀಡಿಯೋ ತೆತ್ತನೆ ಪಂಡ ಫ್ರಂಟ್ ಇರ್ದು ಅವಳು ಬೋರ್ಡ್ ಪಾರ್ದಿರು ವೀಡಿಯೋ ಮನ್ಪೆರೆ ಬಲ್ಲಿಂದು ಪಂಡದು ಅಂಡ ಮಲ್ಲ ಮಲ್ಲ ರಿಸ್ಟ್ರಿಕ್ಷನ್ ದಾಗ ಇಚ್ಚಿ ವೀಡಿಯೋ ಅನ್ಪೆರೆ ಬಲ್ಲಿ ಅಂಡದು ಇಂದು ತುಲೆ ಇಂದು ತುಂಬೆ ಪೂ ಅವು ಸರಿ ಕ್ಲಿಯರ್ ಆದಕ್ಕೆ ತೋಜಿಜೆ ಪಂಡ ದೊಂಬು ಇತ್ತದೆ ಇಂಕ ಗೊತ್ತಾಗ್ತದೆ ಕ್ಲಿಯರ್ ಆತಜಿ ಪಂಡು ಅಂಚ ಹಿಂಗ್ಲೆ ಸ್ವಲ್ಪ ಸುತ್ತ ಬರ್ತದೆ ಇಂಗ್ಲೀಷ್ ಸೈಡ್ ಕುಲ್ದಿತ್ತ ಪಂಡ ಬಾಲೆಗ್ ತಟ್ಟದು ಬಚ್ಚಿದು ಉಪ್ಪುಂಡತೆ ಈಗ ಚೂರು ಜೆಪ್ಪ ಕಂಡದು ಅಂಚ ಎನ್ನ ಹಸ್ಬೆಂಡ್ನ ರಿಲೇಷನ್ ತಿಕ್ಕದಿತ್ತಿರಲ್ಪ ಅಂಚ ಆಕ್ಲು ಬರ್ತದ ಬಾಲೆನ ತಟ್ಟೊಂದು ಗೊಬ್ಬ ಒಂದು ಪೂರ ಇತ್ತೇರು ಪಲ್ಲೆ ಮುರಣಿ ಬತ್ತಿತ್ತೇರು ಅಮ್ಮ ತಿರ್ತುಲ್ಲ ಒಂದು ಇರ್ಪಿಲ್ಲ ಅಮ್ಮ ಅಪ್ಪ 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 ಚಾಚು ಚಾಚು ಅಂಚ ಐದು ಬೊಕ್ಕ ಪೂಜೆ ಅಂಡ್ ಪೂಜೆ ಆದ ಪ್ರಸಾದ ತಂದು ಐದು ಬೊಕ್ಕ ಮನಸ್ಮತ ಆದೈಕ ಇಂಕ್ಲಿನ ಬಾಲ್ಯದ ಒಂಜಿ ಜಾತಕದ ತೊನ್ನೆರ ಇತ್ತಂಡು ಅವು ಅಲ್ಪನೆ ಇಲ್ಲು ಅನ್ನೆರ್ನ ಅಂಚ ಹಸ್ಬೆಂಡ್ ಆಡೆ ಬತ್ತಿತ್ತೇರು ಅಂಚ ಯಾನ್ಲ ಬತ್ತೆ ಪಂಡ ಯಾನ್ ಆಡೆ ಪೂಜೆ ಅಲ್ಪ ತೀರ್ಥ ಇಂದು ಶಿವ ಪುಷ್ಕರಣೆ ಅಂಡದು ಉಂಡು ಅಂಚ ಅಡೆಗೆ ಪೋಯಿಂದು ಎಂಪಂಡೆ ಹಸ್ಬೆಂಡ್ ಅಂಚ ಇಡ ಆಡೆ ಪೋಗೊಂದುಲ್ಲ ಇಂಕ್ಲು ಇನ್ನು ಕುಟುಂಬದ ವೀಡಿಯೋಡು ಯಾನು ಈ ಮುಲ್ಪದ ವೀಡಿಯೋನು ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತಿದ್ದೆ ಅವಾಗ ನೀರು ಆತಿಜ್ಜಾಂಡು ಐತೆ ತುಲ್ಲೆ ಫುಲ್ ಆತಂಡು ಬಸ ಬರ್ತದ ನತೆ ಹೆಂಚೇನಿಟ್ಟು ನೇರದೆಲ್ಲ ಮಿತ್ತು ಬರ್ಪುಂಡುಗೆ ನೀರು ಹಸ್ಬೆಂಡ್ ಪನ್ನೊಂದಿತ್ತೇರು ಇದು ತೇರ್ದು ವಿತ್ತಾರ ಬಡೀರು ನೀರು ಕೊಣಪ್ಪೇರತಿ ದೇವಸ್ಥಾನ ಅಲ್ಲ ಅಭಿಷೇಕಗ ಇಂದು ನೆಕ್ಸ್ಟ್ ಡೇದ ವಿಡಿಯೋ ಇನ್ನು ನೆಕ್ಸ್ಟ್ ಡೇ ಎಲ್ಲ ಹಸ್ಬೆಂಡ್ ರಜೆ ಇತ್ತೇರು ಅಂಚ ಎಂಕ್ಲು ಬರ ಅತ್ತಿಗೆನ ಇಲ್ಲಾಗ ಬಂದು ಪಿದಾರ್ದಿತ್ತ ಬತ್ತಿತ್ತ ಅಂಚ ಬತ್ತಿಪ್ಪನಾಗ ಒಂದು ಹೋಟೆಲ್ ಬತ್ತಿತ್ತ ಅಂಚ ಅವಾಗ ಬಾಲೆ ಗೊಬ್ಬೊಂದಿತ್ತಲ್ಲ ಅಂಚ ವೀಡಿಯೋ ತೆತ್ತೊನ್ಗ ದೆಪ್ಪಗ ಪಂದಾಂಡು ಅಂಚ ನಿಕ್ಲೊಟ್ಟಿಗೆಲ್ಲ ಶೇರ್ ಮಾಡ್ಪಗ ಪಂದಾಂಡ ಅಂಚ ಹೊಡೋದು ಈ ವೀಡಿಯೋ ತೆತ್ತೇನು ಅಂಚ ಬಾಲೆ ಒಂದು ಬೈಕದ ಕೀಟ್ ಗೊಬ್ಬ ಒಂದು ಲಾಲ್ ಆಗುದು ಅಂಚ ಐತೆ ಬಾರಿ ಖುಷಿ ಆಪನೆಲ್ಲ ಗೆಂಚಿನಲ್ಲ ಕೈಕ್ ಬೋಡು ಕೈಟ್ ತಿಕ್ಕೋಡು ಐಟು ಬರ್ತದ ಗೊಬ್ಬುನೇನ ಆತನ ಬಾಯಿಗೆ ಬಾಡೋನೇನ ಮಾತ ಬೇಲೆ ಅಂತ ಒಂದು ಇಪ್ಪು ಅಲ್ಲಲು ಅಂಚ ಅಂಚ ಎಂಕ್ಲು ಯಾನ್ ಮಸಾಲೆ ದೋಸೆ ತೆತ್ತೊಂದಿತ್ತೆ ಹಸ್ಬೆಂಡ್ ಐಸ್ ಕ್ರೀಮ್ ತಿನ್ನೋಡು ಬಂದೊಂತೇರು ಅಂಚ ಐಸ್ ಕ್ರೀಮ್ ತೆತ್ತೊಂದಿರಾರು ಅಂಚ ರೀತಿ ಇನ್ನಿತ್ತ ವೀಡಿಯೋ ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.